ಗೈಸ್ ಎನ್ನ ಫಸ್ಟ್ ಲಾಗ್ ಅಂಚೆನೆ ಫಸ್ಟ್ ಟೈಮ್ ಲಾಗ್ ಮಲ್ತೊಂದುಲ್ಲೆ ನಿಕಲ್ನ ಸಪೋರ್ಟ್ ಎಂಕ್ ಬೋಡು ಅಂಚೆನೆ ಎನ್ನ ಸೆಕೆಂಡ್ ಅಕ್ಕನ ಒಂಜಿ ಪಾರ್ಟಿ ಇತ್ತುಂಡು ಅವು ಮಸ್ತ್ ಮಲ್ಲ ಪಾರ್ಟಿ ಇತ್ತು ಎಲ್ಲಿಯ ಪಾರ್ಟಿ ಅಂಚೆನೆ ಒಂದೇ ವಿಡಿಯೋಡು ಪಾಡುವೆ ನೆಕ್ಸ್ಟ್ ಅಂಚೆನೆ ನಿಕಲ್ನ ಸಪೋರ್ಟ್ಲ ಬೋರ್ಡ್ ಎಂಕ್ ಪಾರ್ಟಿ ನೆಕ್ಸ್ಟ್ ತೋಪವೆ ದಾದ ಪೂರ ತಿನ್ಪಾಡು ಹಾಯ್ ಗರ್ಲ್ಸ್ ಎಂಕಲ್ತುಲ್ಲೆ ಲಾಸ್ಟ್ ಕತ್ತಲೆಗಿಲ್ಲ ಲೈಟ್ ಇಜ್ಜಿ ಮೂಲು ಆಂಡಲ ದಾದಲ್ ತೋಯೊಂದಿಜ್ಜ ಆಂಡಲ ವಿಡಿಯೋ ಮಾಡ್ತೋ ಅಂಚೆನೆ ನಿಕಲ್ನ ಸಪೋರ್ಟ್ಲ ಬೋರ್ಡ್ ಎಂಕ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ.